ಹಲೋ ಫ್ರೆಂಡ್ಸ್ ಮಾತಾಡೋ ನಮಸ್ಕಾರ ತುಲೆ ಈ ಒಂಜಿ ಎನ್ನ ಕೈಟ್ ಒಂಜಿ ತುಲೆ ಈ ಒಂಜಿ ಇಲ್ಲಿ ಒಂಜಿ ಪರ್ಂದದ ನಿಗ್ಲೆಗೆ ಪರಿಚಯ ಉಂಡ ತುಲೆಗೆ ತುಲೆ ಈ ರೀತಿದ ಒಂಜಿ ಪರ್ಂದುಂಡು ಎಲ್ಲಿ ಅವು ಪಂಡ ದೆಟ್ಟು ಉಂಡತ ಸಿಕ್ಕಾಪಟ್ಟೆ ಮರ್ದದ ಅಂಶ ಉಂಡು ಪಂಡ ತುಲೆ ಇಂದೊಂಜಿ ಗುಬ್ಬಟ್ಟೆ ಗಿಡ ಅಂದು ಪನ್ಪೇರಿ ಪಂಡ ತುರುಟ್ಟು ಎಂಕಳ ಅಲ್ಬಟ್ಟೆ ಕಾಯಿಂದ ಪನ್ಪ ಸೊ ನಿಗ್ಲ ಊರುಡು ಬೇತೆ ಬೇತೆ ರೀತಿದ ಪುದರಡು ನಿಗ್ಲು ಲೆಪ್ಪರು ಪಂಡ ಈ ಒಂಜಿ ಪರ್ಂದು ತಂಡ ಈ ಒಂಜಿ ದಿನ ಗಿಡಟ್ಟು ಕಂಡಪಟ್ಟೆ ಮರ್ದದ ಅಂಶ ಉಂಡು ಅಂಡ ಪ್ರತಿ ಒಂಜಿ ಐನ ಬೇರು ಆವಡು ಐನ ಇರೆ ಆವಡು ಐನ ಕಾಂಡ ಆವಡು ಈ ಒಂಜಿ ಪರ್ಂದ ಆವಡು ಪಂಡ ಪ್ರತಿ ಒಂಜಿ ಐಕ್ಲ ಅವು ಮರ್ದಗೆ ಯೂಸ್ ಆವಣತೆ ಕೈ ಬೆನೆಗೆ ಆವಡು ಕಫ್ ಆವಡು ಈ ಶುಗರ್ ಉತ್ತನಾಗ್ಲಿ ಪುರ ಈ ಒಂಜಿ ಪರ್ಂದನ ತಿಂದೇರ್ಂಡ ಅವು ಪೂರ ಕಂಟ್ರೋಲ್ಗೆ ಬರ್ಪುಂಡು ಸೊ ನಮಕೊಂದು ಪುರ ನಮಕ್ ಪಂಡ ಕೆಲವು ಸರ್ತಿ ನಮ್ಮ ಸಾದಿರು ಪುರ ತೀರ್ತಿಕೊಂಡದಿನ ಪುರತಾಡ್ಕ ಅಂದು ಪುರ ಕೆಲವು ಕಂಡದ ಸೈಡ್ ಪುರ ಉಪ್ಪುಂಡು ಪಂಡ ಬಲ್ಲ ಜಿಂಜಿನ ಪಂಡದ ಪಂಡ ಅಂದೇನ ಒಂಜಿ ಮರ್ದದ ಗುಣ ಕಂಡಾಪಟ್ಟೆ ಉಂಡು ತುಳ ಎಂದಿನ ಒಂಜಿ ಟೇಸ್ಟ್ ಬಂತಂದ್ರೇನೆ ವಾ ಪಂಡ ಬುಳೆನವು ಒಂಜಿ ಸಿಕ್ಕಾಪಟ್ಟೆ ಒಂಥರ ಸಿಹಿಯಾದ ಉಪ್ಪುಂಡು ತುಳ ನಿಗ್ಲೆ ಪುರ ತೀರತಿಕ್ಕೊಂದು ಪುರ ಪಂಡ ದುಂಬುದ ಎಲ್ಲಿ ಎಪ್ಪಿನ ಟೈಮ್ ಪುರ ಇತ್ತು ಏನು ಸುಮಾರು ಸಮಯ ಉಂಡು ಅಂದೇನು ದಿನಂದ ತುಲೆ ಇತ್ತಂಜಿ ಈ ಒಂಜಿ ಜಾಗ ತುಲೆ ನನಗೆ ಕರೆಕ್ಟಾಯಿನ ಒಂಜಿ ಪರಂದನ ತುಲೆ ಈ ಒಂಜಿ ರೀತಿ ರೂಪಣ ತುಲೆ ಎಂದೇನಿತ್ತೆ ನಮ್ಮ ಇಂಚ ಓಪನ್ ಮಂತಾರಲ್ಲ ತುಲೆ ದೆತ್ತದ ನಗನೆ ಭತ್ತನ ತುಲೆ ಈ ರೀತಿ ಕವರ್ನಿಂಚ ದೆತ್ತುಂಡ ತುಲೆ ಕವರ್ನ ದೆತ್ತನ ತುಲೆ ಈ ರೀತಿದ ಒಂಥರ ಒಂಜಿ ಸೂಪರ್ ಡೂಪರ್ ಆಯ್ನ ಒಂಜಿ ಪರಂದು ನೆಗ್ಲಿಗೆ ತೀರ ತೆಗೊಂಡು ತುಲೆ ಇಂದೆಲ್ಲ ತಿಂದೊಂದಿಲ್ಲ ತುಲೆ ಈ ರೀತಿ ಉಂಡು ತುಲೆ ಕರೆಕ್ಟಾದ ನೆಗ್ಲಿಗೆ ತೋಜು ತುಲೆ ವಾ ಟೇಸ್ಟೇ ಬೇತೆ ಪಂಡ ಈ ಒಂಜಿ ಗಿಡ ಅಂದು ಪಂಡ ನೆಗ್ಲಿಗೆ ಪೂರಾ ಮರ್ದದ ಅಂಶಗೂ ಉತ್ತನ ಒಂಚಿನ ಒಂಜಿ ದಯ್ಯಿಂದು ಸೊ ಓಲಾಂಡ ತಿಕ್ಕಣ ಮಿನಿ ಬುಡೋಡ್ಚಿ ಒಂಜೊಂಜಿ ಕಾಯಿ ತಿಂದದ ಟೇಸ್ಟ್ ತೂಲೆ ಪಂಡ ನಿಗ್ಲೆಗ್ ಅದೆಲ್ಲ ಈ ರೀತಿದ ಒಂಜಿ ಸಮಸ್ಯೆ ಇತ್ತುಂಡ ಇಂದಿನ ತಿಂದಿನ ಪನ್ಪೆರೆ ಪೂರ ಗುಣ ಆಪುಂಡು ಪಂಡದು ಪಂಡ ದುಂಬದಾಗ್ಲು ಪಣ್ಣೇನು ಪೂರ ಆಯ್ನ ಇಗ್ನೋರ್ ಮನ್ಪೆಲ್ಲ ಆಪುಜಿ ಪಂಡ ಪ್ರತಿ ಒಂಜಿ ಮರ್ದಂಶ ಹೊತ್ತಿನ ಅಂಚಿನೊಂಜಿ ಈ ಒಂಜಿ ಗಿಡ ಸೊ ಇಲ್ಲೆಲ್ಲ ಒಂಜಿ ತೀರ ತೆಗೊಂಡು ಅಂಚೊಂಜಿ ಎಷ್ಟೊಂಜಿ ವೀಡಿಯೋ ಮಲ್ತೆ ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲ ವೀಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬ್ಲೆ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಬಾಯ್